ಇತ್ತೆ ನಮ್ಮ ಕಾಂಡೆದ ಬ್ರೇಕ್ಫಾಸ್ಟ್ ರೆಡಿ ಆವೊಂದುಂಡು ಇನಿ ಅಪ್ಪ ಗುಳಿ ಅಪ್ಪ ಅಂದ್ಲ ಬಂದ್ಪೇರದು ನಾನು ತುಲೆ ಐತ ಬಂದ ಈ ನಮ್ಮನೆ ಎಪ್ಪುಂಡು ದೋಸೆದ ಬಂದಾನೆ ಅವನು ನಮ್ಮ ಗುಳಿತ ಕಾವಲ್ಡು ಮಲ್ತಾನೆ ನಾನು ನೆಕ್ಸ್ಟ್ ಅಪ್ಪದ ಕಾವಲಿ ಐಕ್ಗೆ ಮುಂಚಿದೊಂಜಿ ಪಂಡ ಕೆಂಪು ಮುಂಚಿದ ಚಟ್ನಿ ಬಾರಿ ಶೋಕ ಹಾಪುಂಡು ನಾನು ರೆಸಿಪಿ ಪಾಡುವ ಎಂಟ್ಲು ಇತ್ತೆ ನಮ್ಮ ತೋಟದಂಚಿ ಪೋಂದುಲ್ಲ ಅವಳು ಪಂಪು ಪಂಡ ಟ್ಯಾಂಕಿಡ್ ನೀರು ನಿಲಿಕ್ಕೆ ಆತ ಅಂಚ ಪಂಪುನು ಆಫ್ ಮಲ್ಪೆರ ಪೋಂದುಲ್ಲ ತೋಟಗ್ಲ ನೀರು ಬಕ್ಕ ಇಲ್ಲಾಗಲ ನೀರು ಸರಿ ಆಪುಂಡು ಎಂಕ್ಲೆಗ್ ಇತ್ತೆ ಗುಯಲ್ ಪುರ ಒಲ್ಲ ಇಜ್ಜಾತೆ ನಮ್ಮ ಮಡಲ ಇತ್ತೆ ಬೋರೆ ಉಲ್ಲ ಇನ್ನು ಒಂದು ತುಲಿ ನಮ್ಮ ಇಲ್ಲ ಕೈತಲ್ದ ಬೋರು ತೋಟಡು ಕೂಡ ಪಜ್ಜಿರು ಬೈದನ್ ತುಲಿ ಅವ್ರು ಅಡ್ಡು ಬರ್ಸ ಬತ್ತಂಡೆ ಅವು ಕೂಡ ಬಜ್ಜಿರು ತೆಗುರು ಅವರ ಕ್ಲೀನ್ ಮಲ್ದ ಆದಿತ್ತನು ಕೂಡ ಅಂಚನೆ ಬೈದನು ಒಂದು ನಮ್ಮ ತೀಪೆದಗೆರೆಂಗೆ ನಡ್ತಿ ನಾವು ಹೊಸ ಮಣ್ಣಡ ನಡೆದಾರ ಬರ್ಶೋಕ್ ಬೈದನು ಬರ್ಸಲ ಬೈದನತ್ತೆ ಅಂಚ ಶೋಕ್ ಆತನು ಆಮೇಟು ಅಂತ ಕಲ್ಲು ಮಣ್ಣು ತುಲಿ ಅಂಚ ತೆಡ್ಡೆ ಬೈಚಿ ಮೂಲ ಅಕ್ಕ ಕ್ರಿಕೆಟ್ ಮ್ಯಾಚ್ ತೊಗೊಂದುಲ್ಲ ಭಾರಿ ಸೀರಿಯಸ್ ತೊಗೊಂದುಲ್ಲ ನಮ್ಮ ಮನದನಿ ಕಾಂಡೆ ಪಪ್ಪಾಯ ಉಳ್ಳಿತ್ತು ಅಂಚ ಕಾಯಿ ಪಪ್ಪಾಯಿ ಕೊಯ್ಯೊಂದು ಬರೋದಿಲ್ಲ ಮೂಲು ಚಂದ್ರನಲ್ಲಿ ಎಂಕ್ಲು ಗೊಬ್ಬೊಂದುಲ್ಲ ತುಲಿ ಬಾಲೆ ಅದ್ದು ಇಲ್ಲಿ ಆನೊಟ್ಟು ಗೊಬ್ಬುಂದಂಡ ಭಾರಿ ಖುಷಿ ಜೋಕುಲ್ನೊಟ್ಟು ಗೊಬ್ಬುಂದಂಡ ಖುಷಿ ಆಯ್ತು ಒಂದು ಫುಟ್ಬಾಲ್ ಅತ್ತೆ ಯಾನ ಕೈಟ್ಟು ಗುಟ್ಟೆ ಕೈಟಿ ಇಜ್ಜಿನ ಬೊಬ್ಬೆ ಹೊಡೊಂದುಲ್ಲಿ ಇನಿ ಬೇಲೆ ದಕ್ಲಿ ರಜೆ ಅಂಚ ಇಂಕ್ಲೆ ಜೆಟ್ ಚೇಂಜ್ ಮಲ್ಪರ ಬರೋದಿಲ್ಲ ಬತ್ತ ಒಂಜಿ ಗನ್ ಶಾಟ್ ನನ್ಪೇರು ಬಹುಶಃ ಒಂದು 10-30 ಐಕ್ಲೆಗ್ ರಟ್ಟುಂಡಾಯ್ತು ಒಂಜಿ ಡೇ ಅವಿನ್ನು ಇಂಕ್ಲ ಪಾಡೊಂದುಲ್ಲ ಒಂಚೂರು ಪ್ರಾಬ್ಲಮ್ ಒಂದುಂಡಾಯ್ತು ನೀರು ಇಡೇ ರಟ್ಟುಂಡದ ಹೆಂಚಿ ಮುಟ್ಲ ರಟ್ಟುಂಡು ನೆಟ್ಟೆ ನೀರು പോകുന്നുണ്ട് ಅವು ಕೂಡ ಲೂಸ್ ಆದ್ರೆ ಅಟ್ಟು ನಂಚ ಅಕ್ಕ ಕೂಡ ಸರಿ ಮಲ್ತೊಂದಲ್ಲ ಯಾರ ಇನ್ನು ತಪ್ಪಾಯ ಅಂಚ ಮತ್ತೆ ಸರಿ ಆಪ ನನ್ನ ತೂಕ ಹಾಂಡ ತುಲೆ ಮಸ್ತ್ ಲಾಯ್ಕ್ ರಟ್ಟುಂಡತಿ 10-30 ಕವರ್ ಆಪುಂಡು ತೋಜುಂಡಾಯ್ತು ಈ ಸರಿ ಗಾಳಿಗೆ ಮಸ್ತ್ ಕಂಗಲು ಕೂಡ ಹೋಗ್ತು ಕೃಷಿಕರಿಗಂತೂ ಭಾರಿ ಲಾಸ್ ಅಂತ ವಜ್ಜೆ ಇತ್ತಿನ ಕಂಗಲು ಪೂರ ನೆಂಚ ತುಲೆಗೆ ನೀವು ಮಸ್ತ್ ಬಜ್ಜೆ ಇದು ಲೇಟ್ ಇತ್ತಿಡ್ದೆ ಪುಲಿದು ಹುರಿದು ಅವಂತ ದಂಬೆ ಅಂದಂಡ ಗಾಳಿ ಒಂಚೂರು ಜೋರು ಬರ್ತಂಡೆ ಅವನು
ಜೋರು ಬರಡುನಿಲ್ಲ ಅಜ್ಜಿ ಅಂತೆ ಲೈಟ್ ತುಲೆ ಮಲ್ಲ ಮಲ್ಲ ಕಂಗು ಎಲ್ಲೆಲ್ಲಿ ಅವರು ಅಲ್ಲಿ ನಂಬಿರ್ಬೇಕು ನಲ್ಲಿ ಏತ್ ಮಲ್ಲ ಕಂಗು ಕೂರ್ತಾನೆ ಮುಂಚೆ ಮಸ್ತ್ ಕಂಗು ಕೂರ್ತಾನೆ ಪಪ್ಪಾಯಿ ದೈ ಪಪ್ಪಾಯಿ ಆತನ್ನೆಟ್ಟು ಸ್ವಲ್ಪ ಬುಕ್ಕೊಂಜುಂಡು ಒಂದು ಆಣು ಪಪ್ಪಾಯಿ ಗಂಟಕಾಯಿ ನೆನಪಿರು ಅಂತೂ ನಾನೇ ಗೊತ್ತಂಡು ಅದಾಲ ಯೂಸ್ ಇಚ್ಚಿ ಸ್ವಲ್ಪ ತಾರಾಯಿನ ಶೆಡ್ಡೆಡ್ ಪಾಡ್ಪೊಂದುಲ್ಲ ಶೆಡ್ಡೆಡ್ ಕೋರ್ಲುಲ್ಲ ಕೆಲವುದಲ್ಲಿ ನೆಟ್ಟೊಂಜಿ ವಿಶಿಷ್ಟವಾಗಿ ಕೋರಿಂಡು ಪಂಡ ನಮ್ಮ ನೆಟ್ಟು ಆಣ್ಲತ್ತು ಕುಣ್ಣಲತ್ತು ಅನ್ಪೇರತ್ತೆ ಐಟ ಪೂಂಜೆಲತ್ತು ಪೆರಡೆಲ್ಲತ್ತು ಐನು ಪೆರಡಿಂಗೆ ಅನ್ಪೇರು ಕಟ್ಟದ ಕೋರಿನ ಅನ್ಪೇರು ಪಂಡ ಅವು ಕನ್ನಿಂಗ್ ಕೋರಿಗೆ ಆ ಕೋರಿನ ಕಟ್ಟಂಡ ಬಾಕಿದ ಕೋರ್ಲು ಬಲಿಪೋಗೆ ಪಂಡ ಈ ಕೋರಿ ಪೂಂಜೆರು ದಾಲ ಮಲ್ಪುಜಾಗೆ ಅಂಚ ಹಿಡಿದಾರ ಈ ಕೋರಿಯೇ ಬಿಟ್ನಾಪುಂಡು ಒಂದು ಅಂಚ ಕನ್ನಿಂಗ್ ಕೋರಿಂದಲ ಅನ್ಪೇರು ಫೈಟರ್ ಕೋರಿ ಪೆರಡಿಂಗಿಂದವರ ತೋಜಪ್ಪ ಆಯ್ತು ನೆಟ್ಟು ಗೊತ್ತೇ ಅಪ್ಪಿ ಪೆರಡದಲ್ಲಿ ಕಣ್ಣುಂಡು ತೀಯರು ಓ ಆಮೆ ಇಟ್ಟುಂಡು ಇತ್ತವು ಇಂಚಿ ಬನ್ನಾಗ ತೋಜಪ್ಪ ಬಾಕಿದ ಪೂರ ಕೂರ್ಲು ಪೋಪ ಇತ್ತೆ ತುಲೆ ಇತ್ತೆ ನಿಂದುವೆ ನೆಂತು ಅನಗನಿಗೆ ಪೆರಡೆದಲ್ಲಿ ಕಣ್ಣು ತೋಜ ಒಂದು ಪೆರಡೆ ಎತ್ತು ಪೆರಡಿಂಗೆ ಅನ್ಪೇರು ತುಳುನಾಡ್ದಾಗ್ಲಿಗೂ ಗುಲಗ್ಲವರೆಗೆ ಗೊತ್ತುಪ್ಪ ಹಳ್ಳಿದಾಗ್ಲಿ ಪೂರ ಪೆರಡಿಂಗೆ ಬಂಡ ಎಂಚಿನ ಕೋರಿಯಿಂದ ತುಲೆ ಹೋಗೊಂದುಂಡು ನೆಕ್ಸ್ಟ್ ತುಲೆ ಮುಲು ನಮ್ಮ ಮರಗೆರೆಂಗು ನೆನಪೇರು ನಿನ್ನ ಕೆರೆಂಗು ಮರ ಕೆರೆಂಗು ರಡ್ ಕೆರೆಂಗಿಡು ರಡ್ ಇದುಂಡತ್ತೆ ಒಂಜಿ ಚೀಪೆ ಕೆರೆಂಗು ಬೊಕೊಂಜಿ ಮರ ಕೆರೆಂಗು ಒಂದು ಗಟ್ಟಿ ಇಪ್ಪುಂಡು ಶೋಕು ಉಪ್ಪುಂಡು ನೆಟ್ಟು ಪೂರ ಚಿಪ್ಸ್ ಪೂರ ಮಲ್ಪೇರು ನಮ್ಮ ನಡ್ತಿನಾತಿ ದೈ ತೆಗಿರ್ದುಂಡಾತಿ ನಿನ್ನ ನಮ್ಮ ದಾದ ಬಂಡ ಈ ಬಲ್ಲೆ ಜನ ಲೆಕ್ಕ ತೋಡು ಬಲ್ಲೆ ಮಿನಿ ಬತ್ತನ ನಂಡ ಪೆರ್ಗುಡೆಲ್ಲ ಉಂಜಿಲ ಬಿಡು ಪೂಜ ನೆಕ್ ತುಂಬೋರೆ ಎಂಕ್ಲು ಮಲ್ದಿತ್ತ ಪೆರ್ಗುಡೆ ಮಸ್ತ್ ತಿಂತು ನಾಂಡೆಲ್ಲ ತೆಗೆದು ಎಂಕ್ಲೆ ಮಸ್ತ್ ಇನ್ನೊಂದು ಪರಂಗಿ ಒಳಕಾಯಿ ಪರಂಗಿ ಒಳಕಾಯಿಲ್ಲ ನಮ್ಮ ಊರುಡ ಹಾಕೊಂಡು ನೀರದ ಜಾಗಿಡ ಅಂತ ನಂಡಾಂಡು ನೀರು ರಟ್ಟೊಂದಿತ್ತು ನಾನು ತೋಟದ ನೀರು ಕಂಗದ ನೀರು ರಟ್ಟುಂಡತ್ತಿ ಅಂಚ ಕಂಗದ ಇಟ್ಟು ನಮ್ಮ ಬಾರೆಲ್ಲ ನಡ್ತಾ ಅವಳೊಂದು ಡಬುಳೆ ಅದು ತಿಕ್ಕೊಂಡೆ ಅಂಡ ಬಾರದ ಇರೆಕ್ಲ ರೇಟ್ ಉಂಡಿತ್ತೆ ಆಯ್ತಾ ಕಾಯಿಗಳ ರೇಟ್ ಅಂತೆ ನಂಗೆ ನಮ್ಮ ಕೊರ್ನಾಗ ಕಾಯಿಗೆ ರೇಟ್ ಆತು ಉಪ್ಪುಜಿ ಅಂಡ ಇಟ್ಸ್ ಓಕೆ ನಮ್ಮ ಮಾರೋಳಿ ಇಟ್ಟವ್ರ ಈ ಪಜಿರುಂಡತ್ತೆ ನೆನ್ನೆ ಮರ್ದು ಬಂತಿ ನೆನಪೇರು ಭಾರಿ ಪರಿಮಳ ಉಂಡು ನೆನ್ನೆ ಮತ್ತು ಕಾರ್ ಬೇನೆಗೆ ಬೇತೆ ಪುರ ಕೆಲವು ಸ್ಕಿನ್ ಡಿಸೀಸ್ಗೆ ಪುರ ಮಲ್ಪುವರಿಗೆ ಎಣ್ಣೆ ತೆತ್ತದು ಪುರ ಇನ್ನು ಪೂಜಿನ ಭಾರಿ ಎಡ್ಡೆ ಹಾಕೊಂಡು ನೆನಪೇರು ಅವು ಒಂಚೂರು ನಂಡೆ ಅವು ನಮ್ಮ ಇಡೀ ತೋಟೋಡು ಹಾಕೊಂಡು ವೀಡಿಯೋ ಎಂಚೆತ್ತಿನೊಂದು ಕಮೆಂಟ್ ಹಿಡ್ದು ಮಲ್ತು ತಿಳಿತರಿಪಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ಪೆರ ಮರಪುಡ್ಚಿ ವಂದನೆಲು.